ಎನ್ನ ಮೆಗ್ದಿನ ರಿಸೆಪ್ಷನ್ ತುಲೆ ಈ ಮೆಗ್ದಿನ ಒಂದಿನ ತಂಪೋಕ ಗೋಡೆ ಬುಲ್ಪುರ ಪುರ ಸೀನ್ ತೂತಾರೆ ನೀವು ಸೊ ಇದು ಮೆಗ್ದಿ ಕಲ್ತೊಂದು ಬರ್ಪಾలి ತೂಕ ಏನಿತ ಒಂಜಿ ಪ್ರೋಗ್ರಾಮ್ ಇಂಚ ನಡ್ಕೊಂಡು ತೂಕ ಪೊಯ್ ನಮ್ಮ ಹಿನ್ನೆಲೆಯ ಈ ಲೇಸಿಗೆ ದೈಹಿಕ ಮಾತ ನಮ್ಮ ಇಷ್ಟಮಿತ್ರ ಬಂಧು ಬಾಂಧವರಿಗೆ ಸ್ವಾಗತವನ್ನು ಕೋರಲು ನಮ್ಮ ಈ ಲೇಸಿನ ಆರಂಭ ಮಾಡ್ಕೊಂಡಿಲ್ಲ ಜೋರಾದ ತಾಟ ಕೊಟ್ಟು ಹೋಗಿ ಸಂತೋಷ ಪಡ್ತಾರೆ. हाय मलबले हाय
ಗೈಸ್ ರಿಸೆಪ್ಷನ್ದ ವಿಡಿಯೋ ಇಡೆಗೆ ಎಂಡ್ ಹಾಕೊಂಡು ಇಲ್ಲಿಯ ಕ್ಲಿಪ್ಪಿಂಗ್ದ ವಿಡಿಯೋ ನಾನು ನೆಕ್ಸ್ಟ್ಗೆ ಬರ್ಕೊಂಡು ವಿಡಿಯೋ ನಮ್ಮ ಮದ್ಮಯರು ನಮ್ಮ ಇಲ್ಲಾಡು ಕುಲ್ಲುವೇರೆ ಸೊ ಆ ದಿನ ಕ್ಲೀನ್ ಮಸ್ತ್ ಬಂಗದೆಪ್ಪುವ ನಮ್ಮ ಮುಲ್ ತೆಲ್ತೊಂದುಪ್ಪನ ಬರೋ ತೋವೊಂದು ಪರ್ನಿಕಲು ನೆಕ್ಸ್ಟ್ ವ್ಲಾಗ್ ಅವು ಕಂಟಿನ್ಯೂ ಆಪುಂಡು ಗೈಸ್ ಕಾತೊಂದುಪ್ಲೆ ಅಂಚನೆ ವಿಡಿಯೋದ ಎಂಡ್ ನಮ್ಮ ಮಾಮ್ಸ್ ಕಿಚನ್ ನಿಕ್ಲೆಗ್ ತೊಚ್ಪೊಂದುಲ್ಲೆ ಈ ನಮ್ಮ ಮಾಮ್ಸ್ ಕಿಚನ್ ಆಜಿ ತಿಂಗೋಲುಡ್ದು ಪತಿನ ಜೋಕುಲ್ನ ಫುಡ್ ಅಂಚನೆ ಪೆದ್ಮೆದಿ ಫುಡ್ ಅಂಚನೆ ಮಸಾಲ ಪೌಡ್ರ್ ಒಂದು ಮಾತಲ ಅವೈಲೇಬಲ್ ಉಂಡು ಮಸಾಲ ಮಾತ ಪೊಡಿಲ ಅವೈಲೇಬಲ್ ಉಂಡು ಸೊ ರೆಡಿ ಪ್ರೊಡಕ್ಷನ್ ನಮ್ಮ ಇತ್ತೆನಿಕ್ಲೆಗ್ ತೊಚ್ ಪಾಪ ಸೊ ಸಿರ್ಲಾಕ್ ಉಂಡು ಅಂಚನೆ ರಾಗಿ ಸರಿ ಉಂಡು ಅಂಚನೆ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಉಂಡು ಅಂಚನೆ ಮನಾರ ಮರ್ದುಂಡು ಅಂಚನೆ ಇನ್ಸ್ಟೆಂಟ್ ಸಿರ್ಲಾಕ್ ಉಂಡು ಅಂಚನೆ ಮ್ಯಾಜಿಕ್ ಮಿಕ್ಸ್ ನಟ್ಸ್ ಪೌಡರ್ ಮಾತಲ್ಲ ಅವೈಲೇಬಲ್ ಉಂಡು ಮೂಲು ತ್ಯಾನ ತೆನಿಕ್ಲು ತೋಚ್ಪವನು ಪೆದ್ಮೆದಿನ ಮಲ್ಲ ಮರ್ದು ಮನಾರ ಮರ್ದು ಲಾಸ್ಟ್ ವಿಡಿಯೋಡು ರೆಡಿ ಮನ್ಪುನ ತೋಜಾವಂತೆ ಸೊ ಈ ವಿಡಿಯೋಡು ಎಂಚ ರೆಡಿ ಆತಂಡು ಪಂದ್ ಮೂಲು ತೋಚ್ಪವನುಲ್ಲೆ ಈ ಮರ್ದು ತಿನ್ಪುನೆರ್ದು ಪೆದ್ಮೆದಿಗೆ ಪೇರ್ ಜಾಸ್ತಿ ಆಪುಂಡು ಅಂಚನೆ ಬೆರಿ ಬೇನ್ ಎತ್ತಂಡೆಲ್ಲ ಪೋಪುಂಡು ಸೊ ರೆಡಿ ಆತನ್ ಗೈಸ್ ಬೋರ್ಡ್ ಸ್ಕ್ರೀನ್ ಬರೋದು ನಂಬರ್ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್.